Hi. Say hi, Malple. Yana hi, Malple. Hi. I took my banana. Hi. I took banana. I got one. ಹಲೋ ನಮಸ್ತೆ ಪುಟ್ಟನೊಂದುಲ್ಲೆ ಮಾತ್ರೆಗ್ಲ ಇನಿ ಎಂಕುಲು ಗ್ರ್ಯಾಂಡ್ ಕ್ಯಾನಿಯನ್ ಪನ್ಪುನ ಒಂಜಿ ಊರುಗು ಪೋಂದುಲ್ಲ. ಗ್ರ್ಯಾಂಡ್ ಕ್ಯಾನಿಯನ್ ಎಂಕುಲು ಉಪ್ಪುನ ಜಾಗ ಟೆಂಪಿಡ್ದ್ ಒಂಜಿ 250 ಮೈಲ್ ದೂರ ಉಂಡು. 250 ಮೈಲ್ ದೂರ ಪಂಡ ಒಂಜಿ ಮೂಜರೆಡ್ದು 4 ಗಂಟೆ ತಾತಿ ಕಾರ್ ಡ್ರೈವ್ ಮಲ್ತುಂಡ. ಬಾರಿ ಪೊರ್ಲುದ ಜಾಗ. ನಮ ಪೋವೊಂದುಪ್ಪುನ ತಾದಿಡ್ ಬಾರಿ ಎಡ್ಡೆಡ್ಡೆ ಸೀನ್ಸ್ ತೂವರೆ ತಿಕ್ಕುಂಡು. ಐಕ್ ಉಂದೆನ್ ಪೂರ ಕವರ್ ಮಲ್ಪರೆ ಬೋಡಾದ್ ವಿಡಿಯೋ ಮಲ್ತೊಂದುಲ್ಲ ಸುರುಡ್ದು ಕಡೆ ಮುಟ. ಬೊಕ್ಕ ಗ್ರ್ಯಾಂಡ್ ಕ್ಯಾನಿಯನ್ ಎತ್ತಿ ಬೊಕ್ಕ ಗ್ರ್ಯಾಂಡ್ ಕ್ಯಾನಿಯನ್ ದಾಲ ಚಿತ್ರ ಎಂಕುಲು ನಿಕ್ಲೆಗ್ ತೋಜಾರೆಗುಲ್ಲ. ನಿಕಲ್ನಂಚಿ ನಿಕ್ಲೆಗ್ ಎತ್ತ ಒಂದುಲ್ಲ ಐತ ಮಾಹಿತಿ ಪೂರ ಸಮಗ್ರ ಮಾಹಿತಿ ನಿಕ್ಲೆಗ್ ಕೊರೊಂದುಲ್ಲ. ಗ್ರ್ಯಾಂಡ್ ಕ್ಯಾನಿಯನ್ ಬಗ್ಗೆ ಒಂಜಿ ರಡ್ಡ್ ಪನ್ಪುನಂಡ ಭೂಮಿ ಉಂಡಾಯಿನ ಪೊರ್ತು ಒಂಜಿ 450 ಮಿಲಿಯನ್ ವರ್ಷರ್ದು ಪಿರಾಕುರ್ದ್ ಭೂಮಿ ಎಂಚ ಎತ್ತುಂಡ ಐಡ್ದು ಬೊಕ್ಕ ಬರ್ಸ ಬತ್ತುದು, ಹವಾಮಾನ ಚೇಂಜಸ್ ಆದ್, ಭೂಮಿದ ಮಿತ್ತುದ ಲೇಯರ್ ತರೇದು ಪೋನಾಗ ಭೂಮಿದ ದುಂಬುದ ಸ್ವರೂಪ ತೂವರೆ ತಿಕ್ಕುಜಿ. ಆಂಡ ಈ ಜಾಗೆಡ್ ಬರ್ಸ ಮತ ಬರ್ಪುನ ಕಮ್ಮಿ, ಬರ್ಸನೆ ಬರ್ಪುಜಿ. ಅಂಚ ಉಪ್ಪುನಗ ಭೂಮಿದ ಮೂಲ ಸ್ವರೂಪ ಇತ್ತಲ ಕರವಂದೆ ಅಂಚನೆ ಒರಿದನು. ಆಂಡ ಗ್ರ್ಯಾಂಡ್ ಕ್ಯಾನಿಯನ್ ನಡುಟ್ ಒಂಜಿ ಕೊಲರಾಡೋ ಪನ್ಪುನ ಒಂಜಿ ತುದೆ ಉಂಡು. ಆ ತುದೆ ಪರಪುನ ಪಿರಾಕುಡ್ ಐತ ನೀರ್ದ ಮಟ್ಟ ಮಿತ್ತುತ್ತುಂಡು. ನೀರ್ದ ಮಟ್ಟ ಮಿತ್ತಿತ್ತುಂಡು. ಆಂಡ ಕಾಲಕ್ರಮೇಣ ಅವು ತಿರ್ತಿ ಜತ್ತೊಂದು ಪೋನಾಗ ಇತ್ತ ನೀರು ಆತು ತೂವರೆ ತಿಕ್ಕುಜಿ. ಆಂಡ ದುಂಬುದ ಕಾಲಡ್ ಅವು ಪರತೊಂದು ಪೋನಾಗ ತರೆದಿನ ಜಾಗದ ಅಚ್ಚಿ ಇತ್ತೆಗೆಲ ನಿಕ್ಲೆಗ್ ತೂವರೆ ತಿಕ್ಕುಂಡು. ಅಂಚ ಒಂಜಿ ಬಾರಿ ಪೊರ್ಲುದ ಜಾಗ ಉಂದು. ಒಂದೆನ್ ನಿಕ್ಲು ಡೈರೆಕ್ಟ್ ತೂಂಡ ಬಾರಿ ಪೊರ್ಲು. ಆಂಡ ಎರೆಗ್ ಮಾತ ಡೈರೆಕ್ಟ್ ತೂವರೆಗ ಆಪುಜಿ ಬರ್ರೆಗ್ ಅವಕಾಶ ಇಜ್ಜಿ ಅಂಚಿತ್ನಕ್ಲೆ ಎಂಕ್ಲು ರೆಕಾರ್ಡ್ ಮಲ್ತುದು ತೆರಿಪಾರೆಗುಲ್ಲ. ನಮ್ಮಡ್ದ ಆಪುನ ಮಾಹಿತಿ ನಿಕ್ಲೆಗ್ ತೆರಿಪವೊಂದುಲ್ಲ ಸೊಲ್ಮೆಲು.
ಕಾರ್ಡ್ ಬತ್ತಿನಕ್ಲಿಗೆ ಮುಲ್ಪ ಪಾಸ್ ತೊಂದರೆ ಕೊಟ್ಟು $35 ಪಾಸ್ ಇದೊಂದು ಐಬಕ್ಕ ಎಟ್ಟು ಫುಲ್ ಮ್ಯಾಪ್ ಕೊರ್ಪೇರು ಎಟ್ಟು ಫುಲ್ ಮ್ಯಾಪ್ ಉಂಟು. ಫುಲ್ ಮ್ಯಾಪ್ ಉಂಟು. ಎಂಚಪ್ಪೋಡು ಪಂತು ತೂಪ ದಲ ಬೋಡಂಡ ಮ್ಯಾಪ್ ಬತ್ತೊಂದು ಅದೇ ಬಾಬಾ ಅಜ್ಜಿ ಬೋಟಿಂಗ್ ಅವು ತೂವರೆ ಮಿಸ್ ಅಂಡ ಪಪ್ಪಗು ಮಿಸ್ ಅಂಡ ರೂಟ್ ಮಿಸ್ ಅಂಡ ತೀರ ಬರೋಡದೆ ಅಂದು ಬಾಬಾ How to go that Grand Canyon? So do we get any pickup buses or we have to go by walk? You don't have to walk. You want to see the canyon? Canyon. Oh, it's just round the corner. Okay. There's This is geologic the museum. bus. This is the bus, the orange one. Okay. And you can walk this This trail. the This is trail. close to the edge. The Okay. You real see all the trail. mountains here. Oh, okay. Over there. Okay, It's a good okay. view. You just parked your car here. Yeah. And then Oh, okay. you can get the bus to where Back to your parking. back to your car. So you just walk this. Okay. 1.1 kilometer. Okay. 0.7 mile. So that bus service is free of cost? Yes, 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 Oh, yes. okay. Yes. So first we will go by walk, then we'll Yeah. catch bus and Yeah. come back. Yes. We walk this. We walk this. Our car is here. We walk this. So. Okay. And now by bus we go so till there. Oh. Thank you. You've got many points to see all the mountains. Yeah. It's a good walk. Okay. Okay. Turn right. Okay. Thank you. Yeah. Okay, nou, het wordt een beetje moeilijk voor je misschien. She is little naughty. I hope you have time enough. Or you have to carry the child. Yeah, I'll carry. She will walk anyhow. Okay. Thank you. Bale. Hmm. అప్పుడు దాదాపు పంట పోనగా నడుతుంది పోలే ಫುಲ್ ಮೌಂಟ್ ಅಂತ 4 ಪಾಯಿಂಟ್ಸ್ ಉಂಟು ಅವು ನಿಕ್ಲಿ ತೂವರ ತಿಕ್ಕೊಂಡು ಪೀರ ಬಂದಾಗ ಅಲ್ತಿರ್ದು ಪಾರ್ಕಿಂಗ್ ಮುಟ್ಟ ಕಾರ್ ಪಾರ್ಕಿಂಗ್ ಮುಟ್ಟ ಬಸ್ ಬಲ್ಲೆ ಬಂಡೆ ಅಂಚೆತ್ತೆ ನಮ್ಮ ನಡತಂದು ಪೋಂದಿಲ್ಲ ಕ್ಯಾನ್ಯನ್ ದ ವ್ಯೂ ಪಾಯಿಂಟ್ಸ್ ತೂವರೆಗೆ ಸಿರಿಗೇನ ಎಂಗ್ಲೇನ್ ಪೀರ ಪಾಡಿಯರು ಸಿರಿಬಕ್ಕ ಗೇನ ಫಾಸ್ಟ್ ಇಲ್ಲೇ ರೀ ಗೇನ ಫಸ್ಟ್ ಇತ್ತೆ I know you are. With me. And his sisters. And your sisters, yes. പത്തൊന്നെട്ട് ഭൂരിയുള്ള
Do you want to say hi? Hi Balne. Hi Balne. Hi Balne. Oh, Tuladi. Oh my God. On the first point. ಮುಲ್ಪ ಗ್ರ್ಯಾಂಡ್ ಕ್ಯಾನಿಯನ್ ದ ಪೊಲಬು ಗೊರ್ತೀರು ಹೌಸ್ ದ ವ್ಯೂ ಬಂದು ಬೊಕ ಒಲ್ಪ ಉಂಡು ಒಂದೇನು ನಿಕುಲ್ ತೂಂಡ ನಿಕ್ಲಿಗಿತ್ತ ಗೊತ್ತಾಪುಂಡು ಭೂಮಿ ಉಂಡ ಅನಗ ಎಂಚ ಇತ್ತುಂಡು ಅವೇ ಶೇಪು ಮೂಲುಂಡು ಅಂಚನೆ ಉಂಡು ಭೂಮಿ ಉಂಡ ಅನಗ ಎಂಚ ಉಂಡ ಅವೇ ಶೇಪುಡುಂಡು ಮುಲ್ಪ ಕೊರಜನ ಅದು ಬರ್ಸ ಬತ್ತದು ದಾಲ ಕೊರಜನ ಆತಿಜಿ ಇತ್ತಿಲ ಕನೆ ಉಂಡು ತುಲೆ ವ್ಯೂಸ್ ಪೋರೆಗಿಜ್ಜೆ ಮುಲ್ಪಾರ್ದು ನಾನೊಂಚೂರು ಕ್ರಾಸ್ ಮಾಡ್ತು ತೋರಿಸ್ಬಾರ್ದು ಹೋಗುಜಿ ಬಾಬಾ ಹಾಂ ಎಡೆಮುಟ ಪೋಲಿಯಾ ಎಡೆಮುಟ ಬರ್ಪೆ ನಮ್ಮ ರಿಸ್ಕ್ಡೆ ಬರೋಡು ಮುನ್ನೊಂಜಿ ಡೈರೆಕ್ಟ್ ಇತ್ತೆ ಕ್ಯಾಮರಾಡ್ ಎಂಚ ತೋಜುಂಡು ಹೆಂಗೆ ಗೊತ್ತುಜ್ಜಿ ಅಂಡ ಡೈರೆಕ್ಟ್ ಮಸ್ತ್ ಪೊರ್ಲುಂಡು ಮಸ್ತ್ ಪೊರ್ಲುಂಡು ಇತ್ತೆ ಯಾ ಉಂತು ದಿನ ಒಂಜಿ ಪ್ರಪಂಚ ಅಂಡ ಅಂಚಿದ ಒಂಜಿ ಬೊಕ್ಕೊಂಜಿ ಬೇತನೆ ಪ್ರಪಂಚ ಲೆಕ್ಕ ತೋಜುಂಡು ಒಂಜಿ ಬೇತನೆ ಗ್ರಹ ಲೆಕ್ಕ ತೋಜುಂಡು ಐಕ್ಲ ಕನೆಕ್ಷನೇ ಇಜ್ಜಿ ಲೆಕ್ಕ ತೋಜುಂಡು ಭಯಂಕರ ಸೀನ್ ಅಂಚನೆ ಉಂಡು ಭೂಮಿ ಎಂಚ ಉಂಡು ಅನಗ ಸೃಷ್ಟಿ ಅನಗ ಎಂಚತ್ತನ ಅಂಚನೆ ಉಂಡು ನಮ್ಮ ಐತೆ ಎದುರುಗು ಮುಂದೆ ಐತೆ ಸೈಜ್ ಭಾರಿ ಮಲ್ಲ ಸೈಜ್ ಅವು ಮಸ್ತ್ ಎತ್ತೋ ಕಿಲೋಮೀಟರ್ ಸ್ಪ್ರೆಡ್ ಆದುಂಡು ಐತೆ ಎದುರು ನಮ್ಮ ದಾಲಜ್ ನೆಕ್ಸ್ಟ್ ಪಾಯಿಂಟ್ ತೂಕ ನಮ್ಮ ನೆಕ್ಸ್ಟ್ ಪಾಯಿಂಟ್ ಅಕ್ಕುಲು ಅಲ್ಪ ಪೋರೆ ಬಣ್ಣತ ಆ ಸೈಡ್ ಎಡ್ಡೆಂಡು ಬಣ್ಣತ ನಾ ಮಂಚಿ ಪೋಯ್ ಮುಲ್ಪ ಮ್ಯೂಸಿಯಂ ಉಂಡು ಜಿಯಾಲಜಿ ಮ್ಯೂಸಿಯಂ ದಾದ ಮತ್ತೊಂದು ತೂಕ ಮ್ಯೂಸಿಯಂ ಉಂಡು ಇಡೀ ಗ್ರ್ಯಾಂಡ್ ಕ್ಯಾನಿಯನ್ ಒಂಜಿ ಕಲ್ಲುದ ಮಾಡೆಲ್ಡ್ ಮುಲ್ಪ ಮ್ಯೂಸಿಯಂ ಕೆತ್ತದು ತೋಜ್ಪಾದೇರು ಇಡೀ ಗ್ರ್ಯಾಂಡ್ ಕ್ಯಾನಿಯನ್ This is what Nana was talking about, the painted desert. ಇಷ್ಟೊಂದು ಲೇಯರ್ಸ್ ಎಕ್ಸ್ಪ್ಲೇನ್ ಮಾಡಿದ್ದಾರೆ ಮಿತ್ತದ ಲೇಯರ್ ಹರ್ಮಿಟ್ ಫಾರ್ಮೇಷನ್ ಎಕ್ಸ್ಪ್ಲೇನ್ಡ್ ಸ್ಯಾಂಡ್ಸ್ಟೋನ್
ಇಸ್ಕೋ ಗೇಮ್ ಫಾರ್ಮೇಷನ್ ಮನ ಕಾಚ್ ಫಾರ್ಮೇಷನ್ ಮತ್ತು ಓದರೆ ಆಪುಜಿ ಬಾರಿ ಬಂಗ ಇದು ಲೇಯರ್ ಟಾಪ್ ಲೇಯರ್ ಡೌನ್ ಊಟ ಎಂಚ ಉಂಡು ಬಂದು ರೆಡಿ ಮಲ್ದಿನ ಕಲ್ಲು ಹಿಡಿಕೆ ದಿನ ಗೊತ್ತು ಪ್ರೆಸೆಂಟ್ ಬಂದೆ ಆಯ್ತಾ ಅವನಿಗೆ ಕಲ್ಲನ್ನು ಸೆಕ್ಷನ್ ಕಟ್ ಮಲ್ದಿಂದ ಎಂಚ ತೋಜುಂಡು ಕಟ್ ಮಲ್ತಾನೆ ಎಂಚ ತೋಜುಂಡು ಅವೆಲ್ಲ ತೋರಿಸ್ಬಾರ್ದು 5 million years ago 5 million ವರ್ಷಕ್ಕೆ ಎಂಚವು ಟ್ರಾನ್ಸ್ಫಾರ್ಮೇಷನ್ ಆಗ್ತಾನಂತ ಮುಲ್ಪ ಫಸ್ಟ್ ತುದೆ ಎಲ್ಲಿ ಇರ್ತದೆ ಮುಲ್ಪ ಒಂದು ಸ್ಪ್ರೆಡ್ ಆಗ ತುದೆ ಬೈದಿದೆ ಮುಲ್ಪ ಇಚ್ ಡ್ರೈ ಟುಡೇ ದ ರಿಸಲ್ಟ್ ಆಫ್ ಹೌ ಮೆನಿ ಇಯರ್ಸ್ 8 ಇಯರ್ಸ್ ಭೂಮಿದ 8 ವರ್ಷದ ಬೊಕ್ಕ ಮುಲ್ಪ ಒಂದು ನುಂಗುದು ಹೋಗ್ತದೆ ಆಂಡ ನಿಕ್ಲೆಗೆ ಇಡೀ ಬತ್ತನ ಭೂಮಿದ ಆ ರೂಪ ಫಸ್ಟ್ ಭೂಮಿ ಎಂಚತ್ತನ ಆ ರೂಪ ಇತ್ತೆಗ್ಲ ನಿಕ್ಲೆ ತೂವರ ದಿಕ್ಕು ಬೇತ ಓಲ ತೂವರ ದಿಕ್ಕು पत्ता दीते रहा अच्छा बंद जी फस्ट कड़ल हिड़ू भूमि ಕಡಲಿದ್ದು ನುಂಗುದು ಭೂಮಿ ಆಂಡ್ ಆ ಭೂಮಿ ಆನಾಗ ದಾದ ಮತ್ತು ಪ್ರೊಸೆಸ್ ಆಫ್ ದುಂಬುದ ಜೀವಿಲು ಕಡಲದ ಜೀವಿಲು ಹೆಂಚೆತ್ತನೆ ದುಂಬುದ ಜೀವಿ ಫಸ್ಟ್ ಒಂದಿರ್ತಾನೆ ಬಂಡಸ್ ಲೆಕ್ಕ ಪಾಂತೆ ಸರ್ ನೆಟ್ಟ ಬಗ್ಗೆ ಸ್ಟಡಿ ಮಾಡ್ತಿದ್ದಾಗಲೇ ಒಂದು ಎಡ್ಡೆ ಎಕ್ಸಾಕ್ಟ್ ಅದು ಅರ್ಥ ಇಂಕ್ಲಿಗೆ ಒಂದು ಮತ್ತೆ ಅರ್ಥ ಒಂದು ಕಲ್ಲೆಲ್ಲ ಪೊರ್ಲು ಉಂಟು ಭಯಂಕರ ಮಗಳಿಗೆ ಒಂದು ಗೊಬ್ಬರ ಜಾಗ ಸಿಕ್ಕಿಲ್ಲ ಮಂಡ್ಯದಾಗಡ ಜಾಗ್ರತೆ ಬಾಬಾ ಬಲ್ಲಿ ಸೇಮ್ ಆತ ಒಂದು ಸೇಮ್ ಸೌತ್ ಪಕ್ಕ ನಾರ್ತ್ ಪೈ ನಮ್ಮ ನೆಕ್ಸ್ಟ್ ಪಾಯಿಂಟ್ ಪೈ ಹಾಂ ಓಕೆ ಮುಲ್ಪ ವ್ಯೂ ಕೊಡ್ತೀರಿ ಓ ಮುಲ್ಪ ಬಾರು ಎಡ್ಡೆ ವ್ಯೂ ಎಡ್ಡೆ ಮುಲ್ಪದ ಅಲ್ಪ ಅಲ್ಪ ಉಂಡವು ಎಲ್ಲಿಯ ಕೊಲರಾಡೋ ರಿವರ್ ಅಲ್ಪ ತುದೆ ಉಂಡತ ಪಚ್ಚೆ ಆತು ರಿವರ್ ಇತ್ತು ಒರಿದಿನಿ ಹೋಯ್ತಾ
ಬಲೆ ಬಾಬಾ. ಥ್ಯಾಂಕ್ ಯು. ಬಲೆ no problem. ಬಲೆ ಮುಂದೈತೆ ಕಲ್ಲಡಿ ಐತೆ ಕಲ್ಲಡಿ ಕಟ್ಟಿಲ್ಲ ಕೊಂಡು ಇತ್ತೆ ನಮ್ಮ ಮ್ಯಾಪುಡು ಬರೋದಿಲ್ಲ ಅಲ್ಲ ಮುಲು ಅಲ್ಲ ಸರಿ ನಮ್ಮ ಊರಿಲ್ಲ ಮುಲ್ಪ ಪತೊಂದು ಮಿಂಚೆ ಪತೊಂದು ಮುಲ್ಪ ವಾಕ್ ಮಂತ್ ಬರೋದಿಲ್ಲ ಮುಲ್ಪರ್ದು ವಾಕ್ ಮಂತ್ ಬರೋದಿಲ್ಲ ಇಡೇ ಮುಟ್ಟ ಬರೋದಿಲ್ಲ ಮುಲ್ಪ ಬಸ್ ಬರ್ಪುಂಡು ಬಸ್ ಕೂಡ ಇಡೇ ಕಾರ್ ಗಾಡಿ ಬರ್ಪುಂಡು ಹೋಯ್ ಫೋಲ್ಡ್ ಮಾಡಿ ಒಂದು ಅಲ್ಲ ಡ್ರೋನ್. I think it's just different points that you can look at. ಡ್ರೋನ್ ಭಯಂಕರ ಡ್ರೋನ್ ಎಡ್ಡೆ ತೋಜರು ಡ್ರೋನ್ ಇತ್ತಿನಕ್ಕಲು ಎಡ್ಡೆ ಕ್ಯಾಪ್ಚರ್ ಮಾಡ್ಕೊಳ್ಳಿ ಈ ಸೀನ್ ಇತ್ತೆ ಮುಲ್ಪ ನಮಕ್ ತೂವರೆಗಿಂದ ಒಂಜಿ ಟೆಲಿಸ್ಕೋಪ್ ದೀತೀರಿ ದುರ್ಬಿನಿ ಇತ್ತೀರಿ ನಮ್ಮ ಐಟ್ ತೂಪ ಇತ್ತ ಮಕ್ಕಳನ್ನ ತೂದ ಆಗ್ಬೇಕು ನೀವು ಹೊರ ತೂಕ ಅವು ತೂವರೆ ಆಪುಂಡು ಸ್ಟಾರ್ ಹತ್ತೆ ಅವು ವೇಟ್ ನಾಲ ತೋಜಿ ಕ್ಯಾಮರಾ ಯಾನ್ ತೂಪೆ I don't understand what. Both look same. When look. Same. Nothing. Nothing special. Maybe they are here. If you want to see this one, you have to keep this one. Oh, okay. But I don't know. Guru. I'll bench it. Bench it. How you write it? ಇತ್ತೆ ನೆತ್ತೊಂದು ಎಕ್ಸ್ಪ್ಲೇನ್ ಅಲ್ಪ ಮುಲ್ಪ ಈತ ಮಾರ್ಕ್ ಕೊಡ್ತೀರಿ ಮೂಲೊಂಜಿ ಸಬ್ಲೈಮ್ ಟೆಂಪಲ್ ಶಿವ ಟೆಂಪಲ್ ಉಂಡಿಗೆ ಶಿವ ಟೆಂಪಲ್ ತೂಕ ನಮ್ಮ ಇತ್ತೆ ಉನ್ನೇನು ಇಂಚೆ ಮತ್ತು ಶಿವ ಟೆಂಪಲ್ ತೂಕ ಶಿವ ಟೆಂಪಲ್ Hi. Hi. Hello. I'm Katarina. Dangerous.
ಡೇಂಜರಸ್ ಮುತುಲೆ ಬಾಬಾ ಏತು ಡೇಂಜರ್ ಉಂಟು ತುಲೆ ತುಲೆ ಓಯ್ ಓಯ್ ಡೇಂಜರ್ ಡಮ್ ಓಕೆ ಡೇಂಜರ್ ಬೂರು ಓಕೆ ಇಡ್ತು ಪರ ತುಲೆ అవులు తిరుతు బూరుండా కమ్ కమ్ బేబీ కమ్ ఆ బ్యాగ్ బూరు బ్యాగ్ బొక్క నీరు బలే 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 అవులు ಬಗ್ಗೆ ಪ್ರಾಪರ್ ಸ್ಟಡಿ ಮಾಡ್ತಿದ್ದು ಬತ್ತಿಂದ ಕೆಲವೊಂಜಿ ನಮಗೆ ಅರ್ಥ ಆಪುಂಡು ಮುಲ್ಪದ ಎಂಕ್ಲೆಗಿಂತ ಆತೊಂಜಿ ಮಾಹಿತಿ ಇಚ್ಚಿ ಬಲೆ ಬಲೆ ಪೊಯ್ ಬಲೆ ಓಕೆ ಅಲ್ಲ ಅಮ್ಮದ ಅದನ್ನು ಸೀಕ್ರೆಟ್ ಪನ್ಪೇರಿಗೆ ಪೊಲೆ ಅಮ್ಮದ ಸೀಕ್ರೆಟ್ ಪನ್ಪೇರಿಗೆ ಸೀಕ್ರೆಟ್ ಕೇಳಿ ಅದಕ್ಕೆ ಬರೋಲಿ ಅಂದು ಕೆಲ ನಾಯಿ ಒಂಜಿ ಕುರಿಂತು ಇಲ್ಲ ಕಾಪು ಬರ್ತಾನೆ ಬರೋಡಿ ಏನು ಕೈ ಬತ್ತವೆ ಬರ್ಚಾ ವ್ಯೂ ಪಾಯಿಂಟ್ ಕೊಡ್ತೀರಿ ಒಂದನೇ ಮಂಡ್ಯದೆ ತರ ತಿರ್ಗುನಕ್ಲೆ ಇಡೆ ಬರ್ರೆಗೆ ಬರಲಿ Castillo, ma. Hay un castillo. ¿Dónde está por acá? ¿No te acuerdas? ¿Dónde está el castillo? Pues no sé, ahorita lo vamos a buscar. Ah, sí me acuerdo cuál. भले पोई बाबा ಶಿವ ಟೆಂಪಲ್ ಅಂತೆ ಕ್ಯೂರಿಯಾಸಿಟಿ ಉಂಡು ಎಂಕ್ಲ ಅಲ್ಪ ಎಂಚ ಬತ್ತಿಪ್ಪು ಎರ ಗೌರ್ಮೆಂಟ್ದ ವತಿರ್ದು ಕೆತ್ತದಿಪ್ಪೆರ ಟೂರಿಸಂ ಬೋರ್ಡ್ ಅದು ಹಿಸ್ಟ್ರಿಕಲ್ ಇದಲ್ಲ ಎವಿಡೆನ್ಸ್ ಉಂಡ ಗೊತ್ತುಚ್ಚಿ ಈ ಬರೋಚಿ ಬಾಬಾ ಈ ಬರೋಚಿ ಡೇಂಜರಸ್ ಅವೇ गाड़ी लेके चलते विजिटर्स कैंपस गाड़ी लेके विजिटर्स वाला बात नहीं चलते वहीं से इतना गाड़ी सब वहीं से बोली ब्लू लाइन मेरी रुको रुको मुझे मेरा मोबाइल देखो ಎತ್ತ ತಿರ್ತಕ್ಕೆ ಅಮರ ಬೂರುಂಡ ಉಮಿಲ ತಿಕ್ಕ ಅಂದೈತ ಅಂಚೊಂಡು ಭಯಂಕರ ಭಯಂಕರ ತಿರ್ತುಂಡು
చెత్తుండు కళ్ళు దక్కడలా తిరుతూ ముట్టరేది పొరుతు కూడా ಭಾರಿ ಪೊರ್ಲುಂಡು ಮುನ್ನಿನ ನಮ್ಮ ಇಂಚೆ ಎಕ್ಸ್ಪ್ಲೈನ್ ಮಲ್ಪನ ಹಿಡ್ಲ ಇಡೀ ಬತ್ತು ತುಂಡು ಆಯ್ತು ಒಂಜೇರಿ ಆಯ್ತು ಅವನಿಗೆ ಅನುಭವನೇ ಬೇತೆ ಭಾರಿ ಪೊರ್ಲುಂಡು ನಮ್ಮ ಅಂಚಿ ಪೋಯ್ ಆತ ನಮ್ಮ ಅಂಚಿ ಪೋಯ್ ಬಲೆ ಬಾಬಾ ಹಾ ಹತ್ತು ದೆಪ್ಪುಗ ಅವಳು 4 ಪಾಯಿಂಟ್ ಉಂಟು ಆಫ್ ಚಾರ್ಜ್ ಇಜ್ಜಿ ಪೊಯ್ ಇದು ಆಫ್ ಮಲ್ಪ ಕಮ್ ಫಾಸ್ಟ್ ಮುಲ್ಪದ ಮರತ ಹಿರೇ ತುಲಿ ಐಸಿಗೆ ದಾಲಾಪುಚಿ ನಾರ್ಮಲ್ ಇರೆ ಆ್ಯಂಡ್ ಐಸಿಗೂ ಐಸ್ ಉಂಟುದು ಅವಲೇ ಇರೆ ಡ್ಯಾಮೇಜ್ ಆಪುಂಡು ಐಕ್ ಒಂದು ಇಂಚಸ್ ಕೋಲ್ ಲೆಕ್ಕ ಉಂಟು ಐಸ್ ಒಂಚೂರ್ಲ ಉಂಟು ಸ್ವಲ್ಪ ಕೋಲ್ಲ ಬಲೆ ಬಾಬಾ ಬಲೆ ಜಾಗ್ರತೆ ಅದು ಬೂರು ಬಲೆ ಬಲೆ ಬೇಗ ಬಲೆ ಮೆಲ್ಲ ಬಾಬು ಮೆಲ್ಲ పొడిగండి అంతే ఇది 10 వరకు కెమెరా 10 వరకు కెమెరా ನಮ್ಮ ಬ್ಯಾಂಕ್ಗೆ ಬಂದಿದ್ದ ಚಾಕಿ ತಿನ್ನಿದ್ದೆ ಬ್ಯಾಂಕ್ಗೆ ಚಾಕಿ ಉಂಡು ಒಂದು ಖಾಲಿ ಉಂಡ ಈಗ ತೋಚ್ಪಲ್ಲ ಅವು ತೋಜುಡು ಕರೆಕ್ಟ್ ನಮ್ಮ ಗ್ರ್ಯಾಂಡ್ ಕ್ಯಾನಿಯನ್ ಬೈದ ಗ್ರ್ಯಾಂಡ್ ಕ್ಯಾನಿಯನ್ ಬಟ್ಟ ಓಕೆ ಒಂದು ಪೋಯಿನ ಉದ್ದ ಉಂಡು ಯಾನು ಮುಲ್ಪನೆ ಎಂಡ್ ಮಲ್ತು ಉಡ್ಪೆ ವಿಡಿಯೋ ಒಂದು ಗ್ರ್ಯಾಂಡ್ ಕ್ಯಾನಿಯನ್ ಶಟಲ್ ಬಸ್ ನಮ್ಮ ವಾಕಡ್ ಮಾತ ವ್ಯೂ ತೋರ ಬತ್ತಿಪ್ಪ ಹಲೋ
ವ್ಯೂ ತೂವರೆ ಬರ್ತಿಪ್ಪ ವಾಕಡೆ ಪಿರಾ ಪಾರ್ಕಿಂಗ್ ಕೋರೆಗೆ ಈ ಬಸ್ ಬರೋಡು ನಮ್ಮ ಶಟಲ್ ಬಸ್ ಹಾಯ್ ಒಡೆ ಓ ಮಾತ ತುಯ್ಯಾರ ಇನಿ ಇನ್ ದಾದ ಮಾತ ತುಯ್ಯಾರ ಗ್ರ್ಯಾಂಡ್ ಕ್ಯಾನ್ಯನ್ ತುಯ್ಯಾರಾ ಬೊಕ್ಕ ಡಾಗ್ ತುಯ್ಯಾರಾ ಬೊಕ್ಕ ದಾದ ತುಯ್ಯಾರ ಟ್ರೀ ತುಯ್ಯಾರಾ ಬೊಕ್ಕ ದಾದ ತುಯ್ಯಾರ ಬಿಗ್ ಸ್ಟೋನ್ ತುಯ್ಯಾರಾ ವೆರಿ ಗುಡ್ ಓ ಕಲರ್ ಸ್ಟೋನ್ ತುಯ್ಯಾರ ಬ್ಲ್ಯಾಕ್ ಕಲರಾ ಪಿಂಕ್ ಕಲರ್ ಗುಡ್ ಅಂದೆ ಅಂದೆ ವಾವ್ నేను తూతిట్టే ఇంట్లో పితాడుందిಲ್ಲ ಮಾತೆರೆಗ್ಲ ಸೊಲ್ಮೇಲೆ ವೀಡಿಯೋ ತೂಯಿನಕ್ಕಳು ಸೊ ಮಾತೆರ್ಲ ಸಬ್ಸ್ಕ್ರೈಬ್ ಲೈಕ್ ಮತ್ತು ಮಲ್ಪುಲಿ ಸಪೋರ್ಟ್ ಮಲ್ಪುಲೆ ನಾನು ಆತು ಹೊಸ ವಿಷಯದ ಬಟ್ ಸೊಲ್ಮೇಲೆ ಮಾತೆರೆಗ್ಲ